ಹಾಯ್ ಇತ್ತೆ ಅನ್ಪಿತಡ್ನಿ ಉಚ್ಚಿಲ ದೇವಸ್ಥಾನಗ್ ಇತ್ತೆ ಯಾನ್ ಬೊಕ ಇಶಾನ್ ಉಲ್ಲೆ ಚೆಂಕುಲು ಒಟ್ಟದು ಉಚ್ಚಿಲ ದೇವಸ್ಥಾನಗ್ ಪೋಂದುಲ್ಲ ಇಶಾನ್ ಬಲಿಡೆ ಇತ್ತೆ ಬತ್ತೀನಿ ಕಾಲೇಜ್ ಇಡ್ದೆ ಬತ್ತದ ಎಂಕುಲು ಇತ್ತೆ ದೇವಸ್ಥಾನಗ್ ಉಪ್ಪಿದಡ್ನಿ. ಮಸ್ತ್ ಪಂಡ ಮಸ್ತ್ ಶೋಕ್ ಲೈಟಿಂಗ್ ಪೂರ ಇತ್ತುಂಡ್ ಅಂಚನೆ ದೇವೆರೆನ್ನ ತೂವರೆ ರಡ್ಡ್ ಕಣ್ಣಿ ಆವಜಿ ಪನ್ಪರ್ತೆ ಅಂಚ ಆದಿತ್ತುಂಡ್ ಮಸ್ತ್ ಪೊರ್ಲಾತುಂಡ್ ದೇವಸ್ಥಾನ. ಉಡುಪಿ ಟು ಮ್ಯಾಂಗ್ಳೂರ್ ಪೋಪಿನ ಹೈವೇಡೆ ಉಂಡು ಉಚ್ಚಿಲ ದೇವಸ್ಥಾನ. ನಿಕುಲು ಏಪಂಡ ಈ ದೇವಸ್ಥಾನಗ್ ಬೈಚರಂಡ ಬಲ್ಲೆ ಮಹಾಲಕ್ಷ್ಮಿ ದೇವಸ್ಥಾನ ಉಂದು. ಮಸ್ತ್ ಎಡ್ಡೆ ಉಂಡು ದೇವಸ್ಥಾನ ತೂವರೆ ತೂಪಿಲಕನೆ ಉಂಡು. ದೇವಸ್ಥಾನ ಮಾತಲ್ಲ ಎಡ್ಡೆನೆ ಇಪ್ಪುಂಡು ಆಂಡ ಉಂದು ದೇವಸ್ಥಾನಲ ಮಸ್ತ್ ಪೊರ್ಲು ಉಂಡು. ಇರ್ಲ ನಿಕುಲು ಬೈಚರಂಡ ವರ ಲಕ್ಷ್ಮಿನ ದರ್ಶನ ಮಲ್ತೊಂದು ಪೋಲೆ ಮಸ್ತ್ ಶೋಕು ಉಂಡು ಉಂದು ದೇವಸ್ಥಾನ. ಎಂಕ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ದೇವೆರ್ನ ದರ್ಶನ ಮಲ್ತುದು. ಬೊಕ ಮೂಲು ತೂವನಕ್ಲೆಲ ಮಸ್ತ್ ಶೋಕ್ ತೋಜುಂಡು ಜನಲ ಆತೆ ಇತ್ತ್ಂಡ್ ತೂವರೆಗ್ಲ ಬಾರಿ ಖುಷಿ ಆಂಡ್ ಉಂದು. ಯಾನ್ ದೇವಸ್ಥಾನದ ಉಲಾಯಿದದಲ್ಲ ವಿಡಿಯೋ ಮಲ್ತಿಜಿ ಉಲ್ಲ ದೇವಸ್ಥಾನದ ಉಲಾಯಿಡ್ ಎಲ್ಲೊಡಿ ಇಪ್ಪುಜಿ ವಿಡಿಯೋ ಮಲ್ಪರೆ. ದೇವಸ್ಥಾನದ ಸುತ್ತ ರಥ ಪೂರ ಇಪ್ಪುನ ಐತ ಪೂರ ವಿಡಿಯೋ ಮಲ್ದೆ ಬೊಕ ಲೈಟಿಂಗ್ ಮಸ್ತ್ ಶೋಕ್ ಇತ್ತುಂಡ್ ಐತ ವಿಡಿಯೋ ಯಾನ್ ಒಟ್ಟುಗು ಇನಿ ಶೇರ್ ಮಲ್ದೆ. ಯಾನ್ ರಾತ್ರೆದ ತೇರಿಗ್ ಪೋತೀನಿ ಅಂಚಾದ್ ರಾತ್ರೆದ ವಿಡಿಯೋ ಪಾಡ್ದೆ. ಮುಂದೆಗ್ ಜಾಗ್ಲ ಮಸ್ತ್ ನಮಕ್ ಪಂಡ ಎಲ್ಲುರುಡು ಜಾಗ್ಲ ಚಂದ.
ತೇರುದೌಲಿಂಚನತೆ ಸಂತೆ ಪೂರ ಮಸ್ತ್ ಇಪ್ಪುಂಡು ಬೇತೆ ಬೇತೆ ಟೈಪ್‌ದ ಪೂರ ವಸ್ತು ಮಾರೊಂದಿಪ್ಪುರು. ಜನತ ಗೌಜಿ ಇಪ್ಪುಂಡು ಜನಲ ಮಸ್ತ್ ಇಪ್ಪುವೆರ್ ಕೂಡ್ದು ಮಸ್ತ್ ಖುಷಿಲಾದ್ ಇಪ್ಪುಂಡು ಇಂಚ ಪೂರ ತೂವರೆಗ್ಲ ಇಶಾನ್ಲ ಎನ್ಲ ದೇವಸ್ಥಾನಗ್ ಪೋದು ಬತ್ತ ಮಸ್ತ್ ಶೋಕಾಂಡ್ ದೇವಸ್ಥಾನಗ್ ಪೋದು ಬತ್ತಿನೆ. ಮಹಾಲಕ್ಷ್ಮಿ ತಾಯಿ ನಿಕ್ಲೆ ಮಾತ್ರ ಎಕ್ಲೆ ಎಡ್ಡೆ ಮಲ್ಪೊಡೆ ಎಂಕ್ಲ ಎಡ್ಡೆ ಮಲ್ಪೊಡೆ ಅಂಚನೆ ಪನ್ನೊಂದು ಉಂದು ವಿಡಿಯೋನ ಯಾನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಒಂದು ವಿಡಿಯೋ ಇಷ್ಟ ಆಂಡಲ ಒಂಜಿ ಲೈಕ್ ಮಲ್ಪೆ, ಕಮೆಂಟ್ ಮಲ್ಪೆ ಬೊಕ ಶೇರ್ ಮಲ್ಪೆ. ಓಕೆ ಬಾಯ್.